ಕಾಪಿಕಾರನ ಸಿನಿಮಾ ತೂದು ಪ್ರೇರಣೆ ಆದ ಒಂಜಿ ಯುವ ವರ್ಗ ಕೊರಗಜ್ಜನ ಆರಾಧನೆ ಮಲ್ಪರೆ ಆರಂಭ ಮಲ್ದಿನ ಸುಳ್ಳತ್ತು ಎಂತ ಅನುಭವ? ಖಂಡಿತ ಖಂಡಿತ ಖಂಡಿತ. ಆ ಸಿನಿಮಾದ ಬೊಕ್ಕ ಕೆಲವರಿಗೆ ಗೊತ್ತಿತ್ತಿಜಿ ಕೆಲವು ಇನ್ನು ಬ್ಯಾಂಗ್ಳೂರು ತಿನ್ನಕ್ಲೆ ಕಾವಡು ಐದು ಬೊಕ್ಕ ವಿದೇಶ ತಿನ್ನಕ್ಲೆ ಕಾವಡು ಅಜ್ಜನ ಬಗ್ಗೆ ಆಹತ್ತು ಗೊತ್ತಿಜಂಡು ಐದು ಬೊಕ್ಕ ಕೇಂದ್ರ ಸ್ಟಾರ್ಟ್ ಮಾಡ್ತೀರ ಆ ಸಿನಿಮಾ ತೂತಿನಕ್ಲೆಗೆ ಐದು ದುಂಬು ಕೊರಗಜ್ಜನ ಗೊತ್ತಿಜ್ಜನ್ನಕಲು ಕೊರಗಜ್ಜನ ಬಗ್ಗೆ ಭಕ್ತಿ ಬೈದಿನ ಅವು ಎಂಕ್ ಐಟ್ ಒಂಜಿ ಅನುಭವ ಆತನು ಕೊರಗಜ್ಜನ ಶೂಟಿಂಗ್ ಆನಗನೆ ಅನುಭವ ಆತನು ಯಾನು ಕೊತ್ತಾರಗ್ಬೋದು ಅಜ್ಜಾಗ ಪರಕೆ ಕೊಡ್ದು ಪೂರ ಎಂಕ್ಲು ಇಡೀ ತಂಡನೆ ಪೋದು ಅಜ್ಜನ ಕಾರಗ ಅಡ್ಡ ಬೂರ್ದು ಅಜ್ಜ ಎಂಕ್ಲೊಂದು ಕಾಸು ಮಲ್ಪೆರ ಮಲ್ಪನ ಒಂದು ಅತ್ತ ಸಿನಿಮಾ ಅತ್ತು ಎಂಕ್ಲೆಗೆ ಒಟ್ಟಾರೆ ನಿನ್ನ ಕಲೆ ಕಾರ್ಣಿಕನು ಜಗತ್ತಿಗೂ ತೋಜವಡು ಅಜ್ಜೆ ಬಂಡದಾದ ಅಜ್ಜಿ ಒಂಜಿ ಕೊಂಡಾಟದ ಅಜ್ಜಿ ಎನ್ನ ಯಾನು ಭಾರಿ ಭಯಂಕರ ಪ್ರೀತಿ ಮಲ್ಪನ ಅಜ್ಜಿ ಎಂಕ್ ಕನ್ನೋಟ ಬರ್ಪನ ಅಜ್ಜಿ ಎನ್ನ ಎಂಕ್ ಅಜ್ಜನ ಕಾರ್ಣಿಕನು ತೋಜವಡು ಬೈಕ್ ಮೂಜಿ 4 ಜನ ಪ್ರೊಡ್ಯೂಸರ್ ನಕ್ಲು ಆವು ಬಂಡೇರು ಬೈದೇರು ಅಂಚಾದ ಇಂಕ್ಲು ಮಲ್ತೊಂದಲ್ಲ ಹಿಂಗೆ ಓಲ ತೊಂದರೆ ಕೊರದು ಈಗ ಆಶೀರ್ವಾದ ಮಲ್ಪಡೆನ್ನ ಸಿನಿಮಾ ಮುಗಿನಾಟ ಒಂಜಿ ಬಾಲೆನು ಶಾಲೆ ಹಿಡ್ದು ಬಾಲೆ ಬೈಜಾಲ್ ಸಿನಿಮಾಡು ಶಾಲೆ ಹಿಡ್ದು ಬಾಲೆ ಬೈಜಾಲ್ ಒಂಜಿ ಈತು ಸಾಧಾರಣ ಒಂಜಿ ಈತು ವರ್ಷ ಅವಲಿಗೆ ಪಾತೆರ್ವಾಲು ಅಪ್ಪಗಾಲಿಗೆ ಒಂಜಿ 5 ವರ್ಷ ಅಂತ ಅದು ಬಾಲೆ ಆತು ಚೂಟಿದ ಬಾಲೆ ಶಾಲೆ ಹಿಡ್ದು ಬಾಲೆ ಬರ್ಬಿಟ್ಟು ಇಡೀ ಕುಟುಂಬ ಗಡಿಬಿಡಿ ಹಾಕೊಂಡು ಲಾಸ್ಟಿಗೆ ನಾಡ್ವೇರು ಒಲ್ಲ ತಿಕ್ಕುಜಾಲು ಬಾಲೆ ಇಲ್ಲಲ್ಲಿ ಪೂರ ಗಡಿಬಿಡಿ ಹಾಕೊಂಡು ಬಾಲೆ ಬೇಜಲ್ಲು ಶಾಲೆಗೆ ಅವಳು ಪೂರ ನಾಡ್ದಾನ ಲಾಸ್ಟಿಗೆ ಅಜ್ಜನ ಕಟ್ಟೆ ತಲ್ಪಂಡು ಬಾಲೆ ಅವಳು ಬುಲಿಪುನಾಗಂಡು ಪೂರ ಬಲಿಪುನಾಗ ಬಾಲೆ ಅವಳು ಒಂಜಿ ಶಾರ್ಟ್ ಅವು ಇದನ್ನು ಏರ್ ಕಂತು ಬಿಡ್ನಿ ಕೇನರೆ ಇಲ್ಲಲ್ಲಿ ಇದನ್ನು ಏರ್ ಮಗ ಕಂತು ಬಿಡ್ನಿ ಬಾಲೆ ಆತು ಶೋಕ್ ಮಲ್ತೊಂದಿತ್ತು ಇಂಚೆ ಅಜ್ಜನ ಕಟ್ಟೆದಂಜಿ ಕೈ ತೋಚ್ಪಾದು ಅಜ್ಜ ಪನೆರೆ ಪ್ರಾಕ್ಟೀಸ್ ಪೂರ ಕರೆಕ್ಟ್ ಮಲ್ದಲ್ಲ ಅವಳು ಅಲ್ಲಿ ಮಲ್ತಿನಿ 12 ಗಂಟೆಗೆ ಆಯ್ನ ಶೂಟಿಂಗ್ ಸ್ಟಾರ್ಟ್ 4 ಗಂಟೆ ಮುಟ್ಟ ಬಾಲೆ ಪನೆರಕ್ಕೆ ಎಂದಿನ ತುಲೆ ಅಜ್ಜನ ಕಾರ್ಣಿಕ ಮನ್ಪುನಾಯ್ಕೆ ಶೂಟಿಂಗ್ ಎಂಕ್ಲು ದಾನೆ ಪನ್ಪುಜಲ್ಲ ಕೂಡ ಸಮಾಧಾನ ಮಲ್ತದಾಲೆ ಕೊಂಡಾಟ ಮಲ್ತದಾಲೆ ಅಂತ ತೆಲಿಪಾದು ಕೂಡಲೇದು ಮರ್ಪು ಎಂಕ್ಲು ಹಾಲು ಅಂಚುದು ಇಂಚ ಬುಲಿಪುನು ಇಂಚ ವಿಶೇಷ ಒಂದು ಐದು ಬೊಕ್ಕ ಕಟ್ ಮಲ್ತ ಬೊಕ್ಕ ಚೀಟ್ ಮಲ್ತದ್ದು ಬೇರೆ ಟಿಕೆಟ್ ಮಲ್ತ ಅವಳು ಬಂಡಲ್ಲ ಅಲ್ಲಿ ಚೀಟ್ ಮಲ್ಪನಾಗ ಐದು ಬೊಕ್ಕ ಅಪ್ಪೆ ಗಿಂಡಿಗೆ ದಾಯ ಮಗ ಮಾಮ ಅಂಕಲ್ ಕೇರ್ನಾಗ ದಾಯ ಪಂಡು ಜೈ ಅಜ್ಜ ಹಿಂಗೆ ಪನ್ಪಿನ ಬೊರ್ಚಿ ಪನ್ ಅಂತೇರು ಏರು ಅಪ್ಪೆಗೆ ಆಶ್ಚರ್ಯ ಅಂಡು ಅಜ್ಜ ಒಲಿತೇರು ಅಲ್ಪ ಇತ್ತೇರು 6 ಪನ್ನಿ ಪನ್ನೊಚ್ಚಿ ಮೇಯ್ಪುರ ಮೇಯ್ದು ಕೊಕ್ಕಿರು ನಿಂಗೆ ಪನ್ನಾಗ ಆತ 5 ವರ್ಷದ ಬಾಲೆ ಪನ್ನಿ ಇಂಕ ಅಪ್ಪಗಾಂಡು ಆನಿಪೋತೆ ಅಜ್ಜ ನಡಿ ಅಂಚ ಒಂದು ತಪ್ಪಾದಿತ್ತು ನನಗೆ ಕ್ಷಮೆ ಮಲ್ಪಲೆ ಅಜ್ಜ ಬಟ್ ಅಜ್ಜಿ ಪನ್ಪಿನ ಒಂಜಿ ಆ ಶಕ್ತಿ ಉಂಡು ಅವಳು ಎಂಕ್ಲ ಅನುಭವ ಆತನು ಮಗ ಲಾಸ್ಟ್ ಸೀನ್ ಅಜ್ಜೆ ತೋಜಿನಲ್ಪ ಆ ಕಟ್ಟೆಡು ಕುಲ್ಲದತ್ತೆ ಆತ ಶುಭ್ರವಾಯಿನ ವಾತಾವರಣ ಇತ್ತು ಒಂಜಿ ಬರ್ಸ ಬೈದನು ಶೆಟ್ರೆ ಆ ಕುಲ್ದಿನ ಕಟ್ಟೆನ ಕ್ಲೀನ್ ಮಲ್ತದ್ದು ಪೋಯ್ನಿ ಅಜ್ಜಿ ಶೂಟಿಂಗ್ ಆಯ್ಬೊಕ್ಕ ಅದು ಪೂರ ಕಾರ್ಣಿಕ ಅದೇನು ನಾನು ಪಾಕ ಕಡೆ ಪನ್ನೆರ್ಲ ಬಂತೆ ಬಟ್ ಅಜ್ಜನ ಅನುಭವ ಹಿಂಗೆ ಮಸ್ತ್ ಆತನು ಅಂಚ ಅದು ದೈವಲು ಒಂಜಿ ನಮ್ಮ ತುಳುನಾಡು ಅಂತೂ ದೈವನು ನಮ್ಮಂದಿನಕ್ಕೂ ಏರ್ಲೆಜ್ಜಿ ದೈವದ ಭಯ ಇಜ್ಜ ಭಯ ಎತ್ತಿನೇ ಭಕ್ತಿ ಬರ್ತೀವಿ ಭಯ ಇಜ್ಜ ದಿನಕ್ಲಿ ಏರ್ಲೆಜ್ಜಿ ತುಕ ಒಂಜಿ ಆಂಕರೋಡು ಪೋಡು ಒಂಜಿ ಸಾಣದಲ್ಲಿ ಪ್ಯಾನ್ ಅಂಚಾನಲ್ಪ ಏರ್ಲು ಪೋಜಿ ಪಂಡ ಅವು ಭಯದೊಟ್ಟಿಗೂ ಭಕ್ತಿಲ ಬರ್ಬೋದು ಅಂಚೆ ಅದು ರಂಗಭೂಮಿಡು ದಾದಾಪು ಬನ್ನ ಕೆಲವು ಪ್ರಕಾರನು ತೋಚ್ಪಾನಾಗ ನಮ್ಮ ಐನು ಚಪ್ಪೆ ಮಲ್ತಿ ಗುಡ್ಲೆ ಪ್ರೇಕ್ಷಕರಿಗೆ ತೋಚಿ ಇತ್ತೆ ಲೈಟ್ಸ್ ಆವಡು ಪ್ರತಿಯೊಂದು ಆವಡು ಐಕ್ ಪೂರಕವಾದ ಇತ್ತನ ಮಾತ್ರ ಇತ್ತೆ ಶೋಧ ತಗೊಳ್ಳಿಗೆ ಅವು ಇಂಗ್ಲಿ ಪಿದಹಿತು ನನಗೆ ದಾಯಿಗೆ ಹಾತು ಅಬ್ಬರ ತೋಜುನು ಹಾತು ಖುಷಿ ತೋಜುನು ಆ ಲೈಟ್ಸ್ ಅಂದು ಆ ಕಲರ್ ಅವು ಬೂರ್ನನೇ ಅವು ಪೊರ್ಲು ಇಜಿ ನಾವು ಚಪ್ಪೆ ಹಾಕೊಂಡು ಇತ್ತೆ ಜನರಲ್ ಲೈಟ್ ಮಲ್ತನ ಶೋಧತೆ ನಂಗೆ ಈ ಸಲ ಬಡಿಮುಟ್ಟ ಬೈಟ್ ಮಂಡ ಲೈಟ್ ಎತ್ತು ಪಾಡೋಡು ನಿರ್ದೇಶನ ಕೊಲ್ಪಿನ ಬತ್ತೆ